ಇಲ್ಲದ್ರೆ ವಾಟರ್ ಇಲ್ಲ ಅಂತ ಇದ್ದ, ವಾಟರ್ ಇದ್ರೆ ಅಲ್ಲಿ ಸಿಕ್ಕ ಸಿಕ್ಕಲ್ಲಿ ಹುಡುಗಿ ಹೋಗ್ತಾ ಇದ್ದ. ಏ ಅವು ಓಕೆ ಓಕೆ. ಅದೇ. ಬಲೆ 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 ಬಲೆ. ಒಂಜೆ ಟಿಪ್ಸ್ ಐನದು ಕೊರಡು ಜನ ಟಿಪ್ಸ್ ಬಲೆ ಬಲೆ. ಕಿನಲ್ಲಿ. Hi, welcome back to B K Krishan YouTube channel. ಮಾತ್ರ ಇಲ್ಲ, ನಮಸ್ಕಾರ. ಇನಿ ನಮ್ಮ ರಮಿತ್ ಶೇಟ್ರೇನ ರಿಸೆಪ್ಷನ್. ಸೊ ಐಕ್ ಬೈದ ಇಂಚ ಶೂಟ್ ಶೂಟ್ ಮೋಡ್ ಎಲ್ಲ ಸ್ಟಾರ್ಟ್ ಆವೊಂದುಂಡು. ಬೈದೇರಿ ನಮ್ಮ ರಮೇಶ್ ಶೆಟ್ರು. ಸೊ ಪಾತೆರ್ಗ ಪೊಯ್ ಬಲೆ ಬಲೆ ರಮೇಶ್ ಶೆಟ್ರೆ ಪಾತೆರ್ಗ ಅಲ್ಲೇ ದೇದಲ್ನೆ ಚೂರು ಪಾಡ್ಲಿ ಕೊಡ್ಜಾ ಚೂರು ಪಾಡ್ದು ನಂಚ ನುಪ್ಪುಂಡು ಎದುರು ಚೂರು ಸ್ಪ್ರೇ ಕರೆ ಹ್ಯಾರಿಗೆ ಬಿಡ್ಲೆ ಚೂರು ಮಿತ್ತ ಮಿತ್ತಂಬ್ಲಿ ಮಿತ್ತಂಬ್ಲಿ. ಕೈ ಕೈ ಬರು. ತಪ್ಪಿಗೆ. ಮಿತ್ತು. ಗ್ಲಾಸ್ ಬಾ, ಸೂಪರ್ ಆಗಿದೆ. ಕಮಾನ್ ಮದಿಮಯ ರೆಡಿ, ಮದಿಮಯ ರೆಡಿ. ಮದಿ ಮದಿಮಯ ಎಲ್ಲ ಉಳ್ಳೇರು. ಮದಿಮಲ್, ಹಾಯ್, ನಮಸ್ತೆ. ಎಂಚೊಲ್ಲ? ಫೀಲಿಂಗ್? ಬರ್ತ್ಡೇ ಬಾಯ್ ಇಲ್ಲ. ಬರ್ತಡೆ ಬಾಯ್ ಇನಿ ಬರ್ತಡೆನಾ? ಕೇಕ್. ಪೃಥ್ವಿ ಅಣ್ಣ. ಹೆಂಗ್ ಗೊತ್ತು? ಸತ್ಯ ಗೊತ್ತಿದೆ. ಪೃಥ್ವಿ ಅಣ್ಣ, ಹ್ಯಾಪಿ ಬರ್ತ್ಡೇ ಪೃಥ್ವಿ ಅಣ್ಣ. ಶರಣ ಮರಣ ಇತ್ತು ಮರಣ, ಶರಣ ಮರಣ ಬಾರ್ದಿತ್ತು ತೂತಾರೆ ಸೇಮ್ ಮಾರೆ. ಅಂದ ಸುರಂಬ ಗತ್ತಾ. ಕೈಟ್ ಪತ್ರ ಜಂಬಡನ. ಸೈಡ್ ಹಿಡ್ದೆಪ್ಪು ಎಂಜ ಇರು ಬಾತೆ. ಲಾಸ್ಟ್ ಜಪ್ಪನ ಅದೆತ್ತನ. ಜಪ್ಪು ನಾಗ ಬೊಕ್ಕ ದೆಪ್ಪುಗ ಇತ್ತೆ ಜಸ್ಟ್ ஒரு ಗ್ಲಾಸ್ ತಿರ್ತು ಮಾಲ್ತಾರನ. ಚೂರು ಡೌನ್ ನಮ್ಲೆ ನಲ್ಲ ತಿರ್ತು ಮಾಲ್ಲು. ಅಯ್ಯೋ, ಏನ ಫೇಸ್ ತೋಜಿ, ನಾನು ಫೇಸ್ ಕೊರ್ದು ಪ್ಲೇ. ಬಲೆ ರಮೇಶ್, ಪಾತ್ರ ಬಲೆ ಪುಟ್ಟ ಚೂರು ಸೈಡ್. ಹಾಂ, ಬಲೆ. ರಮಿತ್ ಬಾಜಿಯಲ್ಲಿ ಬೋಡನ ಪರ್ಲಿ ಬೊಕ್ಕ ದಾಲ ದಿಕ್ಕಂದು ಬೊಕ್ಕ ದಾಲ ಕೊರಯ. ಎಂಚಾನ ಮದಿ ಮಾತ ಗೌಜ ಬನ್ನಿ. ಲೇಯ್ದು ನೆಚ್ಚಿರದ ಮಾರ ಮದಿ ಲೇಯ್ದುಲ್ಲ ಬರ್ರಲ್ಲ ಅಂತಂದು. ಎನಿ ಈರ್ ಪಂಡನೆಗೋಸ್ಕರ ಫ್ರೀ ಐತೆ ರೇಟ್ಲ ಒಂಜಿ ಮದಿಮೆ ಪೋದು ಬತ್ತೀನಿ. ಅಡೆ ಪೋಯಾರ ಬೋದು ಬರ್ತೀನಿ. ರಮಿತ್, ಅಂಚನೆ ಕೈ ಕೈ ಪಾತ್ರ ಒಂದು ಹಿಡಿದು ಹೋಚ್ ಪಾತ್ರ ಒಂದು ಬಾ ಚೂಲ ಹಿಡಿದು. ತೆಲ್ತಂಬಲೆ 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 ಪಿರಾರ್ ಬಲೆ ಗಂಜಿ ತಿರು ತಿರು. ಕುಡಂಜಲ ಬಲ್ತೋದೆ ಬಲ್ತೋದೆ. ಅಂಚನ ಸಿಂಚನ ಅಂದಾವತ್ತನೆ ಅಂಚಲ ಜಸ್ಟ್ ಅಂಚನ ಮೂವ್ಮೆಂಟ್ ಆಮೇಲೆ ಆಮೇಲೆ ಅವೇ ಅವೇ ಸೈಡ್ ಜಸ್ಟ್ ಹೆಡ್ ಮೂವ್ಮೆಂಟ್ ಇಂಚ ಕೊಡಿ. ಹಾಂ, ನಮಸ್ತೆ. ಓಕೆ, ಸ್ಮೈಲ್ ಕೊಡಿ. ಮೂಲು ತೂಲೆ ಒರಿ ಒಂಜಂಟೆ ಆನಗ ಬರ್ತದೆ. ಮೂಲು ವೀಡದ ಎತ್ತೊಂದಿಲ್ಲ ಓ ತಿರ್ತದೆ. ಒಂಜಂಟೆ ಆಂಡ್ ಫಂಕ್ಷನ್ ಶುರು ಆದ ಒಂಜಿ ಮುಕ್ಕಾಲು ಗಂಟೆ ಆಂಡ್. ಇತ್ತ ವೀಡಿಯೋ ಎತ್ತೊಂದಿಲ್ಲ. ನೀತು ಕಲ್ಲಾಡ್ಕ ಬಂಡದೆ ಆಯ್ ತೂಲೆ ಏತ್ ಗಂಟೆ ಬರ್ಪುಣೆ ತೂಲೆ ಐತಿರಡೆ. ಬಚ್ಚಿನ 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 ನಮ್ಮ ರಮೇಶ್ ಶೆಟ್ರೇನ ಮದಿಮೇಡಿ ಫಸ್ಟಿಗೆ ಬಚ್ಚಿನ ಎಂಕ್ಲಿ ದೊಂಬು ಬರ್ತದೆ. ಕರೆಂಚ ರಮಿತ್ ನಾಯತುಲ ಆಯತುಲ ಇತ್ತೆ ಬತ್ತು ತುಲಗೆ. ನೀಲಪ್ಪ ಬರ್ತದೆ. ನೀತು ನೀತು ಕಲ್ಲರ್ಕ ಅವರು ಈಗಾಗಲೇ ಬಂದಿದ್ದಾರೆ. ಫುಲ್ ಶೂಟಿಂಗ್ ಅಲ್ಲಿದ್ದಾರೆ. ಶೂಟಿಂಗ್ ಮಾಡಿ ಮಾಡಿ ಎಲ್ಲ ಮಾತಾಡ್ತಾರೆ. ಬತ್ತಿನ ಬಿನ್ನರಿಗೋಸ್ಕರ ಒಂಜಿ thanks ಪನೊಡಿರುದೆ ಪನ್ನಗ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರ ಏಪಲ ವನಸಾದ ಪೂರ ರಪ್ಪ ಪಿದಾಡ್ನಾಕಲು ಇನ್ನು ಎಂಕುಲು ಡ್ಯಾನ್ಸ್ ಮಲ್ಪೋನೆ ಇಡೀ ಪೂರ ಸಭೆ ಸೇರಿದ ಡ್ಯಾನ್ಸ್ ಮನ್ಪೋದು ಬಂತೀರಿ. ಪ್ರವೀಣ್. ಪ್ರವೀಣ್ ಅಣ್ಣ ಗಾಯಕ ಪ್ರವೀಣ್ ಅಣ್ಣ ಹಾಗೆ ಬರಲ್ಲ. ಖುಷಿ ಆಗ್ತದೆ, ಹೈಲೈಟ್ಸ್ ಸಿಗೋದು ಕ್ಯಾಮರಾದಲ್ಲಿ. ಇದು ನನಗೆ ಎಡಿಟ್ ಮಾಡ್ಕೊಂಡು ಬೇಜಾರಾಗ್ತದೆ. ಓಕೆ, ದಾದ ಸರ್ ಖುಷಿ. Thank you all, thank you. ಹಾಂ, ಮುಂಚಿನ ಊಟದ ಬಗ್ಗೆ. ಬೆಂಚಿನಿ ಬಾರಿ. Thank you, thank you. So ಜೋರನ್ನು ಚಪ್ಪಾಳೆ ಬರಡು, ಜೋರನ್ನು ಚಪ್ಪಾಳೆ. ಸೊ ಮದಿಮೆ thank you, thank you ಬಂದಿರು. ಮದಿಮಲ ಸೊ ಪಾತಿರು ನಿಮ್ಮ ಉಳ್ಳಾಯ್ದ ಮನಸ್ಸು ಬರೋನುಂಡು ಗೊತ್ತಿಜಿ. ಸೊ ಮದಿಮಲೆಗೆ ಈ ಕ್ಷಣ ನಿಜವಾದ. ಸೊ ಆಣುಲು ಇತ್ತೆ ಸೆಲೆಬ್ರೇಟ್ ಮಲ್ಪುಜೆರು, ಮನಸ್ಸು ಕೂಡ ಕೂಡ ಸೆಲೆಬ್ರೇಟ್ ಮಲ್ಪೋದು ಇಪ್ಪುರಿ. ಸೊ ಮಂಡಿ ಸುಮಾರು, ಬಟ್ ಮದಿಮಲಾಗಲಿ ಒಂಜಿ ಮಂಡಿಡ ಏರು ಖುಷಿ ಕನಪುರ ನಿಜ ಒಂದೊಂದು. ಸೊ ಇಂಚ ಪೂರ ಆವೊಂದು ಇಪ್ಪು. ಸೊ ಅದನ್ನ ಕಣ್ಣು ತೋರಾಗ ಬಂದ್ಬಿಡ ಅಂಚನೆ ಅಂಚದ ಖುಷಿ ಒಂಜಿ ರಡ್ಡು ಪ್ರಾರ್ಥನೆ ಪ್ರಾರ್ಥನೆ ದಾದ ಪನ್ಪರು ಇನ್ನ ಫ್ಯಾಮಿಲಿ ಇಡೀ ಫ್ರೆಂಡ್ಸ್ಗೋಸ್ಕರ? Thank you, love you all. ಆ ಬಣ್ಣಕ್ಕೆ ಕೂಡ ಸೇರ್ಸದು ಬನ್ನಿ ರೆಡ್ಡಿ ಜೋಡಿ ಅದು ಪಾತ್ರೆ ಎರಡು ಬಾರಿ ಎಲ್ಲಿ ಅದು ಬರ ಜೋಡ ಜೋಡಣೆ ಚಪ್ಪಾಳೆ ರಜನೆಗಳ. ಸೊ ಇಂಜಿನಿ ಮಾತ್ರ. ನಮಸ್ಕಾರ, ನಮಸ್ಕಾರ, ನಮಸ್ಕಾರ. ಇದು ತೂಜಿ ಕತ್ತಲೆ ಕಪ್ಪುಲ್ಲೆ. ಹಾಂ, ಇತ್ತ ಶೋಕ್ ಬರ್ತಾರೆ. ಒಂಜಿ ನಮ್ಮ ಪೆರ್ಮೆದ ಕಲಾವಿದೆ ಅಂಚನೆ ನಮ್ಮ ಸ್ಪಂದನ ಟಿವಿಡ್ ಆ್ಯಂಕರ್ ಆದುಲೆ ನಮ್ಮ ಕುಮಾರ್ ವಿಟ್ಲ. ಅಂಚೆ ಇನ್ನೊಂಜಿ ಮದುವೆ ಫಂಕ್ಷನ್ಗೆ ಬತ್ತಿತ್ತೇರಾರು. ಅಂಚ ಮೂರು ಉಲ್ಲೇರು. ಸಾತಿ ಜೀವನ ಸಾವುದ. ಮನಸ್ಸು ನಾನ ಮಲ್ಪೊಡಾತೆ ಗಂಟೆ ಮೂಜೆ ಗಂಟೆಗೆ. ಹೌದು, ಪೂರ ಮಾತೊಂದು ಏಪಲ ತಿಕ್ಕೊಂದಿಪ್ಪ. ಭಾರಿ ಖುಷಿ ಅಣ್ಣ ತಿಕ್ಕದು. ಅಂಚ ಮಾತೊಂದು ಆ್ಯಕ್ಚುಲಿ ನಮಗೆ ಪೂರ ಇನ್ಸ್ಪಿರೇಷನ್. ಬಂದ ಒಂಜಿ ಟೈಮ್ ಆ್ಯಂಕರ್ ಆದಿತ್ತನಾರು, ಆ್ಯಕ್ಟರ್ ಆದಿತ್ತನಾರು. ಮತ್ತೆ ಲಾಗ್ ಮಂತ್ ಒಂದು ಮಜಾ ನಾನು ತಿಳಿಪವನು. ಬಟ್ ಕ್ರಿಯೇಟಿವ್ ಐಡಿಯಾ ಮಲ್ತದ್ದು ಪೂರ ತಿಳಿಪವನ ಪ್ರಯತ್ನ ಮಲ್ಪಿರಿ. ಐಕ್ ಶೋಕುದಾರಿಗೆ ಮಿಸಸ್ ಎಲ್ಲ ತಿಕ್ಕಿದ್ದೀರಿ. ಎಂಚ ಉಂಡು ದಂಪತಿ ಜೀವನ? ತೊಂದರೆ ಅಜ್ಜಿ. ಒಂಜಿ ವರ್ಷ ಎಲ್ಲಂಜಿಗೆ ಜನವರಿ ಇರತ್ತ ಮೂಜೆಕ್ ಒಂಜಿ ವರ್ಷ ಅವನು ಬತ್ತನೆ. ಸೊ ಅವನನ್ನು ಪೋನುಂಡು, ಎಂಚ ಪೋನುಂದೆ ಗೊತ್ತಾಯ್ಜಿ. ಒಂಜಿ ವರ್ಷ ಅಂಚ ತೊಂದರೆ ಅಜ್ಜಿ. ತೊಂದರೆಜ್ಜಿ, ತೊಂದರೆಜ್ಜಿ ಪಂಪುನೆಟೆ ದಾದನ ಒಂಜಿ ಕೆಲವು ದೆಂಗರು ಕುಲ್ಲೆಕ. ಅವ ಅಂಚನೆ ಅತ್ತ. ಸೊ ಬೇಗ ಬೇಗ ಮದಿ ಮದ ಗುಟ್ಟು ನಾವು ಬುಡ್ದು ಬರ್ರೆಜ್ಜಿ ಆಪಲ. ಗುಟ್ಟು ಬುಡ್ದು ಕೋರಿ ಬೊಕ್ಕ ಇಲ್ಲಡೆ ಪೋಯರೆ ಗೊತ್ತಾ? ಪಯರ್ಲ ಗೊತ್ತಿಜೆ ಅಜ್ಜ ಆಯ್ನಾತ್ ಬೇಗ. ಅದು ಒಂಜಿ ವರ್ಷ ದಾದ ಕಲ್ತರಿ. ಒಂಜಿ ವರ್ಷ ದಾದ ಕಲ್ಪುನಿ? ಒಂಜಿ ವರ್ಷ ನಮ್ಮ ಕಲ್ಪನಂಚಿನ ದಾಲ ಅಜ್ಜಿ. ನಮ್ಮ ಸಂತೋಷ್ ತುಳುನಾಡ ಪೆರ್ಮೆದ ಗಾಯಕಿ ಗಾಯಕಿರಲ್ಲೇರು ಸಂತೋಷ್ ಬೇಂಕ್ಯ. ಎಕಡ್ದಿಂಚಿ ಕಣ್ಣು ತೋಜಿನದು ಮಾತ್ರ. ಒಂದು ಒಂಜಿ ಮೈನ್ ಒಂದೊಂಜಿ ರಪ್ಪ ಬರ್ಪುಣತ. ವಾಯ್ಸ್ ಮತ್ತೆ ಕರೆಕ್ಟ್ ಕ್ಲಿಯರ್ ಇದೆ. ಆ? ವಾಯ್ಸ್ ಮತ್ತೆ ಕರೆಕ್ಟ್ ಕ್ಲಿಯರ್. ಏ, ಒಂಜಿ ಸಾಂಗ್ ಬಂದ ಅಂಚನೆ. ಒಂಜಿ ಅಡ್ಡ ಸಾಂಗ್. ಎಕ್ಕಡ್ದಿಂಚಿ ಯಾನು ಪಂಡದು ಆಂಡ್ ಅವು ಬಚ್ಚಿ. ಅವು ಪೂರ ಕಾಪಿರೈಟ್ ಸಾಂಗ್, ನಾನ್ ಕಾಪಿರೈಟ್ ಸಾಂಗ್ ಒಂಜಿ ಪಲ್ಲೆ. ಕಾಪಿರೈಟ್ ಇರೆಗ್ ಲಾಸ್, ಕಾಪಿರೈಟ್ ಬಂದ್ಬಿಡಿ ಇರೆಗ್ ಲಾಸ್. ಎಂಕ್ ಲೈನ್ ಕಟ್ ಮಂತ್ ಹಾಕುವ. ಎಂಕ್ಲೆ ಕಾಸು ಬರ್ಪುನ. ಎಂಕ್ಲೆ ಕಾಸು ಬರ್ಪುನ ಮಾತ್ರ. ಏಕ್ಲೆ ಕಾಸು ಬರೋನ್ನ ಬಿಡ್ಚೆವು. ಇಂದೆ ಇಂದು ಈ ಜನ ಸಜಿಪದ ಜನ. ಬರ್ಪುಂಡ ಬಲ್ಲೆ, ಯಾನ್. ಎಂಕ್ಲೆ ಊರ್ದಾರೆ ಅಂಡ ಫೋಟೋ ಮಾತದ ಎತ್ತಿನ ಅಪಗ ಅಪಗನ ಕೇನ್ಲೆ ವಾಟ್ಸಪ್ ನಂಬರ್ ಕಿಂದ ಅಪಗ. ನೈಟ್ ಫೋನ್ ಲಗಡಿ ಕೊರ್ಪೇರು ಬಲ್ಲಿ. ಹಾ, ಬಂದಾಂಡ್ ಬಂದಾಂಡ್. ಆಟಲ ಬರ್ಪುನ. ಆಂಡಲ ಬರ್ಪುಡು, ಬಂದ ಇಲ್ಲಕ ತೋಜಿನ ಬರ್ಪುಡು. ದಯಮಲ್ತ್ ದಯಮಲ್ತ್ ದಾದ ಅಂದ್ಪಂಡ ಒಂಜಿ ಫೋಟೋ ಅಪಗ ಅಪಗನೆ ಕೇನ್ಲೆ. ಇಜ್ಜಿನಾಡ ಬಂಗ ಉಂಡು ನಿಕ್ಲೆಗ್ ಫೋಟೋ ತಿಕ್ಕಂದೆ. ದಯಪಂಡ ಇದು ರಮಿತೇರ್ ನೇಪ ದಿಕ್ಕುಂದು ಗೊತ್ತುಜಿ. ನನ್ನ ತೊಟ್ಟಿಲ್ ವಾಡ್ನವಲ್ಲ ಕೊರ್ಪೇರು ಅಂತ ಗೊತ್ತುಜಿ ಎಂಕ್. ಆಂಡಲ ಮಲ್ಲ. ಪೂರ ದಿಕ್ಕಡು, ಪೂರ ದಿಕ್ಕಡು ಫೋಟೋಗ್ರಾಫರ್ಸ್ ಫೋಟೋ ತೆತ್ತೊಂದಿಪ್ಪೆರು. ಆಂಡ ದಾದ ಮನ್ಪುನು ಬೇರೆ ಫೋಟೋ ತೆಪ್ಪೆಲ್ಲ ಬುಡ್ಪುಜಿ. ಮಸ್ತ್ ಪೊಣ್ಣು ಪೂರ ಫ್ಯಾನ್ಸ್ ಉಳ್ಳಿರು. ಸೊ ಅಂಚಾದ ಮಲ್ಲೇಜಿ ಎರಡು ಎರಡು ಸರ್ತಿ ಒಣಸ್ಕೊಂತೇರೆ. ಐನ ನಡು ಫೋಟೋ ದೆಪ್ಪುನ ನಡು ಬಿಟ್ಟು ಎರಡು ಸಲ ಹೊಡೆಸ್ಕೊಂಡು. ಇನಿ ಬರ್ಡೇಗೆ ಸೊ ನಿಗ್ಲಿ ಪೂರ ಪಾರ್ಟಿ ಕೊರ್ಪೆ ಬಂದ ಎಂಗ್ಲೆ ಗೊತ್ತೈತಿ. ನೀವು ನಾಳೆ ಕಟ್ ಮಾಡ್ಬೇಡ. ಬಿಸಿ ಉಳ್ಳೇರಿ ಸೊ ಮಾತನಾಡ ಕೊಲ್ಪ ಮಾತನಾಡ. ಅವ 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 ಅಪ್ಪ ನಿಕ್ಲೆಗ್ಲ ಆಲ್ the best. ಮಾತೆರೆಗ್ಲ ಸಿಂಗರ್ಸ್ ನಾಕ್ ಬಾರಿ ಸೋಕು ಸಿಂಗಿಂಗ್ ಮಂದಾರ್ ಲಾಯ್ಕ್ ಆತಂದು. ಓಕೆ, ಪಾಂಚಜನ್ಯ ನಮ್ಮ ಮೆಲೋಡಿಸ್, ಪಾಂಚಜನ್ಯ ಮೆಲೋಡಿಸ್ ಎಡ್ಡೆ ಸಿಂಗರ್ಸ್ ನಾಕ್ಲು ಉಲ್ಲೇರು ಮಾತೆರ್ಲ. ಬೇರೆ ಮುರಾಣಿ ಒಂಜಿ ಪಿಕ್ಚರ್ ಹಿನ್ನೆಲೆ ಗಾಯಕಿ ಅದು ಪಂತಿರು ನಂದಿನಿ ಗಾಣಿಗ. ಓಕೆ. 1975 ಪನ್ಪುನಂಚಿನ ಕನ್ನಡ ಸಿನಿಮಾ ಹಿನ್ನೆಲೆ ಗಾಯಕಿ. ಹಿನ್ನೆಲೆ ಗಾಯಕಿ ಅದು ಆಡು. ಆಲ್ the best ಮಾತೆರೆಗ್ಲ. ನನ್ನ ಆತ ಪ್ರೋಗ್ರಾಮ್ಸ್ ನಿಕ್ಲ ಐತಿ ಕಾಡು. Bye bye. Thank you. Bye bye. Bye bye. ಅಲ್ಲಿ ಪಡೆದಿರ್ಲಿ. ಬಾಯ್ ಬಾಯ್. ಪಡೆದ ಬೇ ಒಂಜಿ ಫಂಕ್ಷನ್ ಬರ್ಪುನ ಪೂರ್ತಿ ತೋತೇನೆ 14 ಗಂಟೆ ಕರೀದು ಒಂಜಿ ಹಾಂ ಮಧ್ಯಾಹ್ನದ ಫಂಕ್ಷನ್ಗೆ ಬಯ್ಯಾಗೆ ಇರುತ್ತೆ ಬರ್ಪಣೆ ಲೆಕ್ಕದ ಆರ್ಡರ್ ರೈಟ್. ಅದಕ್ಕೆ ಟೈಮ್ ಉಪ್ಪೆ, ಟೈಮ್ ಉಪ್ಪೆ ಎಂಕ್ಲೊಂಜಿ ಕುಸಾಲ ಬಂಡಿ. ದಾಲೇಜ್ ದಾಲೇಜ್ ಎಡ್ಡೆ ನರಮನೆ. ಚೂರು ಒಂದು ಚೂರು ಲೇಟ್ ಆಯ್ತು. ಯಾಪಲ್ಲ ಲೇಟ್ ಆಫ್. ಬೇಜಿ ನಮ್ಮ ನೀತು ಬಂಡದು ಕಲ್ಲಡಕದ ಒಂಜಿ ಮೇಯ್ನ್ ಕೈ ಕಡಮೆ ಅಂದಿಗೆ ದುಮ್ಮೆ ಎಂಗಲ್ ಪಬ್ಬಾಸ್ ರೊಟ್ಟಿ ವರ್ಕ್ ಮಾಡ್ತದಿತ್ತ ಐಸ್ ಕ್ರೀಮ್. ಐಸ್ ಕ್ರೀಮ್ ತಿಂದು ತಿಂದು ಇಂಚಾತನೆ. ವಿಶ್ವ ಇದ್ರೆ ಬಾಯಿ ಆಡ್ದು ಚೆನ್ನ ಅಂತ ಇಂಚ ತಿಮ್ಮ ತಿಮ್ಮ ಪೋಯ್ ಬಗ್ಗೆ ಇಲ್ಲ. ತಿಳಿಕೆದ ಬಳ್ಳಿ ಬೇರೆ. ಬಾರಿ ತೆಲಿಕೆ. ಇನಿ ವೃತ್ತಿಯನ್ನ ಬರ್ತದೆ. ಕಡಿಮೆ. ಮಯ ಗುಲ್ಲೆರುಂಡು ಆಂಡ ವಿಡಿಯೋ ಆಪೆ ಬದುಪೇರು ಆಂಡ ತೊಂದರೆ ಇತ್ತು ಆನಿಗೆ ಎಲ್ಲೆ. ಪಾರ್ಟಿಗೆ ಎಲ್ಲೆ ಜಾಲಿ ಅಂಪ್ಲೆ. ಅಲ್ಲಿಗೆದ ಸೂರಿ. ಯೂಟ್ಯೂಬ್ ಚಾನಲ್ ಉಂಡವ ನೀತು ನೀತು ಆಮೇಲೆ ಬನ್ಮೆ ಬನ್ಮೆ ಬನ್ಮೆ. ನೀನು ಯೂಟ್ಯೂಬ್ ಚಾನಲ್ ಪುದ ಬನ್ನಿ ಸಾವು ಕಟ್ಟಂಬ ಬನ್ನಿ ದೂರ ದೂರ ತಾ ನೀತು ನೀತು ಅಮೀನ. ನೀತ ಮೀನ್ ಫಿಲ್ಮ್ಸ್. ನೀತು ಅಮೀನ್ ಫಿಲ್ಮ್ಸ್ ಮೇನೊಂಜಿ ಯೂಟ್ಯೂಬ್ ಚಾನಲ್ ಉಂಟು, ನೀತು ಅಮೀನ್ ಫಿಲ್ಮ್ಸ್ ಉಂದು. ಅಡಿ ಕೆಲವು ಕಂಟೆಂಟ್ ಪಾಡೊಂದುಪ್ಪಿ. ಸೊ ಮೇಗಲೊಂದು ಸಪೋರ್ಟ್ ಮಲ್ಪಲೆ ಪೂರ. ಆಯನ ಗಂಟೆ ಬರ್ತದೆ ಉಂಟು, ಆಯನ ಗಂಟೆ ಬೊಟ್ಲೆ ಒಂಡಿಯಾ. ತನ್ನ ಕಂಟೆಂಟ್ಗೋಸ್ಕರ ಏನೇನು ಮಾಡ್ತಿದ್ದ. ಸಿಕ್ಕ ಸಿಕ್ಕಲ್ಲಿ ಕ್ಯಾಮರಾ ಹಿಡಿದು, ಸಿಕ್ಕ ಸಿಕ್ಕಲ್ಲಿ ಕ್ಯಾಮರಾ ಹಿಡಿದು ಮಕ್ಕಳನ್ನು ಬೆದರಿಸ್ತಿದ್ದ. ಅಣ್ಣ ಅಣ್ಣ ಏನನ್ನು ಬಿಡ್ಲಿ ಯಾ ಬಲಿಪೆ ಅಂತಿದ್ದ. ನಾನು ನಾನು ಅನ್ನೋರ ಬೇತ ಬೇತ. ಸಂಬಳ ಸುರುಕೊರ್ಲೆ ಬಕ್ಕ ವಾಯ್ಸ್ ಕೊರ್ಪೆ. ನನ್ನ ಚಿಕ್ಕ ವಯಸ್ಸಿನಲ್ಲಿ ಕ್ಯಾಮರಾ ರಸಿಕತೆಗೆ ಇವನೇ ಸಾಕ್ಷಿ ಕಣ್ರಿ, ರಸಿಕರಲ್ಲಿ ರಸಿಕ. ರಸಿಕರು ರಸಿಕ ಮತ್ತೆ ಎದ್ರಿ ರಸಿಕರ ರಾಜ. ಮಾಡಿಸಿಬಿಟ್ಟಿದ್ರು. ನೀತು ಅಮೀನ್. ಮಾರಾಯಣ ಎದ್ರಿ. ಕಲ್ಲಡ್ಕ. ತನ್ನ ಚಿಕ್ಕ ವಯಸ್ಸಿನಲ್ಲಿ ಮದುವೆ ಮಾಡಿಸಿ ಬಿಟ್ಟಿದ್ರು. ಅದನ್ನ ಮಲ್ಪೆ ಮಿಂಚೆ ನಿಂಚನೆ ಗುಂಡ. ಚಿಕ್ಕ ವಯಸ್ಸೆಂದುಕೊಂಡು ಆತ ಇನ್ನೂ ಉಳಿದಿದ್ದಾನೆ. ಈತನ ಹೆಸರು ಪೃಥ್ವಿರಾಜ. ಅದೆಲ್ಲಿ ಹುಡುಗಿ ಹುಡುಕಿದ್ರು ಆತನಿಗೆ ಹುಡುಗಿಯೇ ಸಿಗಲಿಲ್ಲ. ಆದರೆ ಅಮ್ಮನಿಗೆ ಗೊತ್ತಿಲ್ಲದಾಗಿ ಚಿಕ್ಕ ಚಿಕ್ಕಲ್ಲಿ ವೇಟ್ ಮಾಡ್ತಿದ್ದ. ಅಮ್ಮನ ಹತ್ರ ಹೇಳಿದ್ರೆ ಅವು ಮದಿಮೆಗೆ ಅಮ್ಮನ ಹತ್ರ ಹೇಳಿದ್ರೆ ಅವು ಮದಿಮೆಗೆ ಆಪುಜಮ್ಮ, ಅವು ಖಾಲಿ ಕುಯ್ಯರ ಮಾತ್ರ. ಅವು ಮದಿಮೆಗೆ ಅವನ್ನಮ್ಮ ಇಲ್ಲಡ ಚಾದಿ ಪೂಜಾರು ಗಾಂಜಿ ಪೂಜಾರು ಓನ್ಲಿ ಪುಂಡಿ ಮಾತ್ರ. ನನ್ನ ರೆಡ್ ಕಾರ್ನಲ್ಲಿ ಅಲ್ಲಲ್ಲಿ ಅಲ್ಲಲ್ಲಿ ಹೋಯ್ತೇ ಇದ್ದ. ಮದುವೆ ಆದ ಬತ್ತನಾಲ್. ಕಂಟೆಂಟ್ಗಾಗಿ ಕಾಯ್ದಿದ್ದ ಯುವಕನಿಗೆ ಭರ್ಜರಿ ಕಂಟೆಂಟ್ ಸಿಕ್ಕಿ ಬಿಟ್ಟಿತ್ತು. ಅದು ನೀನೇ ಸ್ವಲ್ಪ ಹೊತ್ತು ದಾಟಿತ್ತು. ಒಂಡೆ ಚಾಮನದ ಎರಡು ಚಾಮನ ಎನ್ನ ಎನ್ನ ರೋಡಿಗಿಲಿ ರಾಧಿಕಾ ತಿಂಡಿ ಮಾಡಿ ಚಂದ್ರಿಕಾ. ರೋಡಿಗಲಿ ರಾಧಿಕಾ ಚಂದ್ರಿಕಾ. ಏನಂತ ಹೇಳಿ. ಅಲ್ಲಿ ಫ್ಯಾಮಿಲಿ ಸೆಟ್ ಆಗಿದ್ರು, ಫೋಟೋಗ್ರಾಫರ್ ಸೆಟ್ ಆಗಿರಲಿಲ್ಲ. 12 14ಕ್ಕೂ ಇವರನ್ನೇ ಸೆಟ್ ಮಾಡಿಬಿಟ್ಟಿದ್ದೇನೆ. ಇವಾಗ ತೆಗಿತಾನೋ ನೋಡಲೇಬೇಕು. ಅಲ್ಲಿ ಈಗ ವಿಶ್ ಮಾಡಲಿಕ್ಕೆ ಅಂತ ಹೋದವು, ಎಕ್ಸ್ಪೋಸ್ ಆರ್ಡರ್ ವಹಿಸಿದ್ದ. ಈಗ ಬರ್ತೇನೆ ಈಗ ಬರ್ತೇನೆ ಅಂತ ಹೇಳಿ. ಅತ್ತೆ ಮೋನೆ ಅವರು 3D ಲೆಕ್ಕ ಬರೋದು ಇಂಚ. ದೆಬ್ಬು ದೆಬ್ಬು. ಎಡೆಗೊಂಜಿ. ಪೂರ ಝೂಮ್ ಅಂತಾರೆ. ಕಟ್ಟಿಜ್ಜಿ. ಕಟ್ಟಾಯ್ತು ಯೂಟ್ಯೂಬ್ ಕಟ್ಟಾವು ಚಾನಲ್. ಚಾನಲ್ ಕಟ್ಟಲ್ಲ. ನಿಗ್ಲು ಬೇತದ ಜನ. Thank you. ನಿಗ್ಲು ಬೇತದ ಜನ ನೀವು. ಟೋಂಡು ಟೋಂಡು ಬಣ್ಣ ಸನಿಯಾ. ಈಜಂತ ಮಾಡ್ಬೇಡಿ, ಸ್ಕ್ರಿಪ್ಟ್ ಮಾಡ್ಬೇಡಿ ಅಂತ. ಪೃಥ್ವಿರಾಜ ಹೆಸರು, ಹೆಸರು ಪೃಥ್ವಿರಾಜ. ಅಲ್ಲ ಅಲ್ಲ ಅಲ್ಲ, ದೆಪ್ಪು. ಕುಂಬುಡದಲ್ಲ ಮೋನೆ. ಆಯನಂತಲ್ಲ ಬಾಲಪುತ್ರ. ಕೈತಲ್ಲ ಅಲ್ಲಿ ಜೂ ಐಕೆ ದೂರ ನೋಡ್ಕೊಂಡು. ಝೂಮ್ ಬಂದ ವೈಟ್ ಅದ. ಮಡಿ ಮಡಿ ಉಂಟು. ನೀರೋಟದಲ್ಲಿ ಎತ್ತಿದ ಕೈ ರವೀಶ್ ಅಳಿಕೆ. ಅವನ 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 ಬನ್ ಬನ್ ಬೇ. ಅವ್ರು ತಪ್ಪು ಮಾರ ಕ್ಯಾಮರಾ. ವಾಡ್ರ್ ಇಲ್ಲ ವಾಡ್ರ್ ಇಲ್ಲ ಅಂತಿದ್ದವನು. ವಾಡ್ರ್ ಇಲ್ಲ, ವಾಡ್ರ್ ಇಲ್ಲದ್ರೆ ವಾಡ್ರ್ ಇಲ್ಲ ಅಂತ ಇದ್ದ. ವಾಡ್ರ್ ಇದ್ರೆ ಅಲ್ಲಿ ಸಿಕ್ಕ ಸಿಕ್ಕಲ್ಲಿ ಹುಡುಗಿ ಹೋಗ್ತಿದ್ದ. ಆರ್ಡರ್. ಅಲ್ಲಿ ಏನೋ ತೂಪಲು, ಅಲ್ಲಿ ಏನೋ ತೂಪಲು. ಮುಂದೆ ಪೇರಂಡ್ ಐತೆ. ಹಾಂ, ದೆಪ್ಪುಗ. ಅಥವಾ ಒನಸಿಗ. ದೆಪ್ಪು ದೆಪ್ಪುಗ ದೆತ್ತು ಬೊಕ್ಕ ಕುಂಬುಡದಲ್ಲ, ಕುಂಬುಡ ಕುಂಬುಡ. ಓಕೆ ಓಕೆ. ಸ್ಮೈಲ್ ಸ್ಮೈಲ್. ಅದೇ. Smile smile. Okay ಸೋಕಿತ್ತು ಚೂರ ಬರ್ಬೇಡಿ ಪಂಜಿಲೆಕ್ಕ. ಲೆನ್ಸ್ ಚೇಂಜ್. ಮೇನದಲ್ಲ ಮೇನದಲ್ಲ ಬೇಗದಿಲ್ಲ. ವಾ ಯಬ್ಬಾ ಯಪ್ಪ. ಯಪ್ಪ, ಈತನನ್ನು ನೋಡಿ. ಈತನನ್ನು ನೋಡಿ, ಈತನೇ ನೋಡಿ. ಈತನ ವಿಷಯ ಕೇಳಿದರೆ ನೀವು ಬೆಚ್ಚು ಬಿದ್ದೀರಾ. ಬೆಚ್ಚಲಿ ಬೆಚ್ಚಲಿ ಬೆಚ್ಚಲಿ. ಜಗವೆಲ್ಲ ಮಲಗಿದ್ದು ಆತ ಒಬ್ಬ ಇನ್ಸ್ಟಾಗ್ರಾಮ್ನಲ್ಲಿ ನೆಟ್ಟಿದ್ದ. ಇನ್ಸ್ಟಾಗ್ರಾಮ್ನಲ್ಲಿ. ಅವು ವಿಡಿಯೋ ಆ ವಿಡಿಯೋ ಆ ವಿಡಿಯೋ ಬಾಯ್. ಸೋಪ ಐತ್ರ ತೂಪ ಏನು ವಿಡಿಯೋ ಅಲ್ಲ ಪಿರಲ್ಲ ಪಿರಲ್ಲ ಮತ್ತು ಬಾಯ್. ಬಾಯ್ ಬಾಯ್ ಬಾಯ್. ದೊಡ್ಡ ತಪ್ಪು. ಅದು ಸಮಯ ರಾತ್ರಿ 10 ಗಂಟೆ ಆಗಿತ್ತು. ನಾರಾಯಣ ಎಂದಿನಂತೆ ಚಿಮಿನಿ ತೆಗೆಸಿ ಮಲಗಿದ್ರು. ನಾರಾಯಣ ಅಮ್ಮಿರಿ ಆ- ಆ ಸಮಯದಲ್ಲಿ ಕರೆಂಟ್ ಇರಲಿಲ್ಲ. ಬಾಡ್ಲಕನಿ. ನಾರಾಯಣ ನಾರಾಯಣ ನಾರಾಯಣ. ಓ ಚಿಮಿನಿಯ ಬೆಳಕಲ್ಲಿ ಕೂಡ. ಇಲ್ಲೊಂದು ನಮ್ಮ ಒಂದು ಹೊಸ ಉಂಟು. ಕ್ಯಾಂಡಿಡ್ಗೆ ಬೇಕಾದಂಥ ಫೇಸ್ ನಮಗೆ. ಎಷ್ಟು ಬೇಕಾದರೂ ಅಳು, ಎಷ್ಟು ಬೇಕು ಗ್ರಾಮ್ ಲೀಟರ್ ಗಟ್ಟೆ ಲೆಕ್ಕದಲ್ಲಿ ಅಳುತ್ತಿರುವ ತಂಗಿ ತಿಳಿಪಿಲೆ. ಬಂದುಂಡ ಬಲ್ಲೆ. ಪನ್ನೀರ್ ದಾಲಜಿ. ಮದಿಮೆ ಅಂಜಾಂಡ್. ಮದಿಮೆ. ದಾದ ಪರ್. ಪನ್ನೀರ್ ದಾಲಜಿ ಮದಿಮೆ. ಎಂಚಾಂಡ್ ಎಂಚಾಂಡ್? ಬಾರಿ ಗಮ್ಮತ್ತಾಂಡ್, ಬಾರಿ ಗೌಜಾಂಡ್. ಹಾಂ. ಮ್ಯೂಸಿಕಲ್ ತಗಲು ಬಾರಿ ಗೌಜಿ ಬಂತೀರಿ. ಶೋಕ್ ಬಂತೀರಿ. ಒಟ್ಟ ತಗಲು ಹಿಡಿದು ಗೌಜಿ ಬಂತೀರಿ. ಗೌಜಿ ಬಂತಾರೆ. Thank you. Welcome. ಏತಿರಲಿ ಇರಂಜೂರು ಬಾತಿರ್ಲಿ. ಮದುವೆ ಬಗ್ಗೆ ಬನ್ನಿ. ಮದುವೆಗೆ ಗೊತ್ತಿದ್ದಿ. ಬನ್ನಿ ಎಂಚ ರಮಿತ್. ಮದ್ವೆ. ರಮಿತ್ ರಮಿತ್ ದಾದ ಹೊಡಿರಿ. ರಮಿತ್ ಎಂಗ ಮರ್ಮೈ. ಹಾಂ, ಎಂಚಾಣ ಮದುವೆ? ಮದ್ವೆ ಭಾರಿ ಖುಷಿ ಅಂಡ್. 5 ತಾರೀಕಿಗೆ ಮದುವೆ ಆಂಡ್, ಇನ್ನೊಂಜಿ ರಿಸೆಪ್ಷನ್ ಆಂಡ್. ಬೊಕ್ಕ ಇನ್ನೊಂಜಿ ಬಾರಿ ಒಂಜಿ ಗೌಜ ಆಂಡ್. ಎಂತ ನನ ಎಂಕುಲು ಬಯ್ಯಾನ ಪೋಪಾನ್. ಹಾಂ, ಹೋಗಿ ಚಾ ಬರ್ದಲ್ಲ. ಚಾ ಇಜ್ಜದ. ಇಜ್ಜ. Thank you. ಹಾಂ. ಅರೆ ದಾಲ. ರಮಿತಾ ರಮಿತಾ ಭಾರಿ ಗ್ರ್ಯಾಂಡ್ ಮ್ಯಾರೇಜ್ ಒಂದು ರಿಸೆಪ್ಷನ್ ಒಂದು ಡಿನ್ನರ್ ಆಂಡ್ ಒಂದು ಎಂಜಾಯ್ ಆಲ್ ಟುಡೇ ಆಲ್ ಡ್ಯಾನ್ಸ್. ನಾಡತ್ತ. ವೆರಿ ವೆರಿ ಹ್ಯಾಪಿ ಆಲ್ ಅಸಗೋಲಿ ಬಂಟ್ರ ಭವನ್. ಶಾಬಾಸ್. Thank you very much. ಬನ್ನಿ. ಚಿನ್ನ ರಡ್ಡು. ಬನ್ನಿ. ಇಂಚ ಮಾತ್ರ ಬರ್ತೇನೆ ಜಾಸ್ತಿ ಕಂಟೆಂಟ್ ನೀವು ಮತ್ತೆ ಜಾಸ್ತಿ ಕಂಟೆಂಟ್ ಇದು ಗಟ್ಟಿ ಅಲ್ಲ ಅಲ್ಲ ಗಟ್ಟಿ ಅಯ್ಯೋ ಯಾರು ಎಡ್ಡೆ ಆಯ್ತು ಮದುವೆ ಎಡ್ಡೆ ಆಯ್ತು. ಕಂಗ್ರಾಟ್ಸ್ ರಮಿತಣ್ಣ, ಬಾಯ್ ಬಾಯ್. ಸೆಟ್ ಬದಲೆ ನನಗೆ ನೀತು ಅಮೈನ್ ಕಲ್ಲೊಳಗ ಎಂಚು ತೋಜುನು ಮಾರ ಈ ವೈಡ್ ಎದು ನಾವು ಒಂಚೂರು crop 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 crop. Okay guys, ನಮ್ಮ ರಮಿತ್ನ ರಿಸೆಪ್ಷನ್ ಮುಗಿಯೊಂದು ಬತ್ತರು. ನಮ್ಮ ನೀತು ಬಚ್ಚಿದು ಹೋತೇರು ಬತ್ತನ ಲೇಟ್ ಆಂಡಲ ರಾಶಿ ಆ ರಡ್ಡು ಬಾಟ್ಲಿ ನೀರಾ ಅಂಚದ ನನ್ನ ಲಾಗ್ ಎಂಡ್ ಮನ್ಪುನ ಸಮಯ. ಎಂಕಲ್ ಇಲ್ಲಡೆ ಪೋಯರುಂಡು ಒಂಜಿ ಶೂಟ್ಲ ಉಂಟು ಕೂಡ ಬೈಯಾಗ. ಸೊ ನಮ್ಮ ರಮಿತ್ರ ಪಾತಿರದ ಬರಕ ಓಲೆ ರಮಿತ್ ತಾಸ್ಗೇನು ಬೇರೆ ಬೇರೆ ಈ ಜನ ಮುಗಿ ಪೂಜೆಗೇನಾ ಇನ್ನಿಲ್ಲ ಇನ್ನಿಲ್ಲ ಮುಗಿಪೇರೆ ಚಿಕ್ಕ ಚಿಕ್ಕ ಮಕ್ಕಳನ್ನು ಭಂಗ ಮಾಡ್ತಿದ್ದ. ಫೋಟೋ ಮಾತ್ರ ಫೋಟೋ ತೆಗೆದು. ಕೇಳಿದ್ರು ಕೊಡ್ತಿರ್ಲಿಲ್ಲ. ಎಷ್ಟು ಫೋಟೋ ತೆಗೆದಿದ್ದಾನೋ. ಹಾಯ್ ವಲ್ಲಂಜ, ಹಾಯ್ ರಮಿತ್ ಬಾಯ್. ಮುಂತುಲೆ ಮಾ ಮುಂತುಲೆ ಮಾಮುನು ನೀತು ಮಾ ಮುಂತುಲೆ ನೀತು ಮಾ ಮುಂತು ತೆಲಿಪ್ಲೆ ಅಂದ ಪಾಪ. ಓ ಅಂದ್ಯ ಓಡಿ ಹೋದ ನಾನು. ಅಲ್ಲ ಪಾಪ ಅಂದ. ಎಂಚಪ್ಪ ಬೋರ್ನಿ ಬಲ್ತಿನಾ ಕೂಡ ಬಲಿ ಬುದುಕ ತೂಕ ಎಂಚಪ್ಪ ಬೋರ್ನಿ ಹೊರಗುಲ್ಲೆ ಹೊರದೆಟ್ಟು ಎಂಕೆ ಆದನು. ಬಲೆ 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 ಕುಂಬಳಕಾಯಿ ಕುಂಬಳಕಾಯಿಯ ಕುಂಬಳಕಾಯಿಯ ಮುಗಿಪನದ ಸೂಟ್ ಮುಗಿಪನ ಕಂಚ ಸೂಟ್ ಮಾಡಬೇಕಾ? ಎಡ್ಡ ರೈಸ್ನೋ ರಮಿತ್ ರೈಸ್ ಚಿನ್ನ ಸೂ ರೈಸ್ ರಮಿತ್ ದಾ ಬಂಡೇರ್ ಮೂಲು ಪಾಲಿಸಿಗ ಇಲ್ಲಿ ಬಾ ಮಾರೆ. ಇಡಲಿ ಇಡಲಿ. ನೀನು ರೈಸ್ತಿದ್ರು ನಿನ್ನ ಶೂ ಮಾತ್ರ ರೈಸ್ತಾ ಇದೆ. ಸೂ ಯಾರದ್ದು? ಕುಪ್ಪಳ ಹಿಡಿದಿರ್ಗದೆ. ಉಪ್ಪಲ ಉಪ್ಪಲ ಒಟ್ಟು ಯಾರ ದೈ ನೋಡುದ್ರಲ್ಲಿ ಸುರಸುಂದರ ಒಂದು ಲುಕ್ಕಿನಲ್ಲಿ ಬೋಟು ಬೂಟು ಹಾಕಿಕೊಂಡು ರೈಸ್ತಿದ್ದ. ಪುತ್ತೂರಲ್ಲಿ ತಿರುಗುತ್ತಿದ್ದ. ಕೇಳಿದರೆ ಒಂದೇ ಪ್ರಶ್ನೆ, ರಮಿತಿಗೆ ಮದುವೆ ಯಾವಾಗ? ಕೇಳಿದ್ರೆ ಒಂದೇ ಉತ್ತರ. ಕಡಪುರ್ನ ಕಡಪುರ್ನ ಆರಣೆ ಏ ಪೃಥ್ವಿ ಕಡಪುರ್ನಿ ಅಲ್ಲಿ ಆರಣೆ ಕಡಪುರ್ನಿ ಬೇಜಾರ್ ಬೇಜಾರಿಯ ರಮಿತ್ ಬೇಡ ಕೂಗ್ಬೇಡವ ಎಂತವ ಬಾಯ್ ಬಣ್ಣದ ಬಾಯ್ ಹಾ ಬಲಿ ಪರಿಚಯ ಏ ಬಾಯ್ ಬಾನುಡ್ಚಿ ಮಲ್ಲಜ್ಜಿ. ಕೇಳುವಾಗ ಒಂದೇ ಕ್ವಶನ್ ಒಂದು, ನಾನು ಯಾವಾಗ ಪುತ್ತೂರಿಗೆ ಹೋಗುದು? ಪುತ್ತೂರಿಗೆ ಹೋಗುದು ಇನ್ನು ವಾರಕ್ಕೊಮ್ಮೆ ಬರುದು. ಯಾನು ಪೋಪೆ ಯಾಲ್ಲ ಪೋಪೆ ಅಮ್ಮ ಯಾನ್ ಯಾಪ ಪೋಪನಿ ಕುಸಾಲಿಗೆ ಹೌದು ಅಮ್ಮನೆ ರಮಿತ್ ಮಲ್ಲಜ್ಜಿ ಪೋಡಾರು ನಾನಲ್ಲ ಆಪಜ ಮನಸ್ಸು ಮೂಲೆ ಇಂಡಿಯಾ ಬ್ಯಾನರ್ನ ಫೋಟೋ ತೋರಿಸಿ ಬ್ಯಾನರ್ ನೋವನ್ನು ಬ್ಯಾನರ್ನ ಫೋಟೋವನ್ನು ನಮಗೆ ತೋರಿಸಿ ರಮಿತ್ ಅಣ್ಣನ ಸಹಿಸುತ್ತಿರುವ ರಮಿತ್. ರಮಿತ್ ಅಣ್ಣೆ ದಾಯಣ್ಣ ಮೇರಾ ಬಸ್ ಸ್ಟ್ಯಾಂಡ್ ಅಲ್ಲ ಶಾ ಪಾಪ ಮಾರೇ ಪಾಪ ರಮಿತ್ ದಾದಮ್ಮ ನನ್ನ ಪೋಯ್ ಪೋಯ್ ಕೊಯ್ ಬೊಕ್ಕ ಪೋಯ್ ಬೊಕ್ಕ ನಲಿಪುಲೆ ಫುಲ್ ಸ್ಟೆಪ್ ಅಬ್ಬ ಪೋಯಲು ನನ್ನ ಹೋದ ತಿರುಗಿದ ಬೈದಿನಿಗೆ ಅಲ್ಲ ಅವ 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 ಮೌಂಟಿನಲ್ಲಿ ನೋಡ್ತಿದ್ದ ಇಣುಕಿ ನೋಡ್ತಿದ್ದ ನಾನು ತೂಯಿನೇನೆ ಅಲ್ಲ ಬಿರದು ಅಲ್ಲ ಅದು ಏನು ಉಂತಾದ ನೈಕಿ ಉಂತಾದ ನೈಕಿ ಅವು. ಅಪಗ ಲಾಸ್ಟ್ ಕಡೆತ ಪಾತೆರ. ಹಾ. ಪನ್ಪುನ ದಾಲೆಜ್ಜಿಗೆ, ಪನ್ಪುನ ದಾಲೆಜ್ಜಿಗೆ. ಹಿರಿಯ ಲಾಸ್ಟ್ ಎಂಡ್ಗ ಮದುವೆ ಮದುವೆ ಆದ ಅನುಭವ ಬನ್ನಿ. ಮದುವೆ. ಮದಿಮೆ ಬನ್ನೋಡು ಪಂಡ ಮದಿಮೆ ಅನುಭವ ನನದ ಯುವಕರೇ, ಯುವಕರೇ. ಹಾ, ಯುವಕರು ಇರುಲೇರು. ನಿಮ್ಮ ಟಿಪ್ಸ್. ಟಿಪ್ಸ್ ಕಡೆಯದಾಗಿ. ಚೂರು ಒಂಜಿ ಟಿಪ್ಸ್ ಐನದು ಕೊರಡು ಇಜ್ಜಿನ ಟಿಪ್ಸ್ ಬನ್ನೋಡು. ಓವನ್ ಬರೋಡಿ. ಟಿಪ್ಸ್. ನಮಸ್ಕಾರ. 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 ನಾನು ಯಾನ್ ಬರ್ಪೆ. ಯಾವಿ? ಎರಡು ಬಾತೆ, ಎರಡು ಬಾತೆ, ಎರಡು ಬಲ್ಲೆ, ಬಲ್ಲೆ, last end. Please ನನಗೆ ಬಿ ಕೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಬ್ಸ್ಕ್ರೈಬರ್ ನಾಗ ಒಣಸ್ಕೊ ಹೋಯ್ತಾರೆ ಎಲ್ಲಿ. ಲಾಸ್ಟ್. ಬಲೆ ಬಲೆ. ನಾನು ಒಡೆ ಬಲೆ ಬಲೆ. ಮಧ್ಯಮ ತಾಂಡಿತ್ತೆ. ಅಲ್ಲ, ಬೋಲೆ ಬಲೆ. ದಿನದ ಇನ್ನೊಂದಿತ್ತಾರೆ ಎಂಕ್ ಮಧ್ಯಮ ಓಡು ಮಧ್ಯಮ ಓಡು ಮಧ್ಯಮ ಆಂಡಿ. ಅಂಚೆ ಅಂಚಿನ. ಬೊಕ ಬೊಕ ಒಂದೇ ಮಧ್ಯಮ. ಹಾ. I news Delhi, I news Delhi. ಮಧ್ಯಮ ಆಂಡಿ ರಿಸೆಪ್ಷನ್. ಮದಿಮೆ. ಚುಕ್ಕ. ಎಂಚ ಜುಬುಕ್ಕ ಕಣ್ಣು ಮುಚ್ಚಿ. ಎಂಚ ಆಂಡಿರೆ ಒಂಜಿತ್ತೆ ಅನುಭವ ಎಂಚ? ಎಂಗ್ಲಿ ಎಂಗ್ಲಿ ಆಪನಗ್ಲಿ. ಅವು ಬಾತು ಬನ್ಲೆಕ್ಕ. ಬನ್ಲೆ. ಅವು ಅನುಭವ ಅವಡು. ಅನುಭವ ಇಷ್ಟನಾಗನೇ ಗೊತ್ತಾಗಲ್ಲ. ಯಾರು ಪನ್ವೇರಿ? ಆರ್ ಬನ್ಪುನಿ, ಯಾಲ ಐನೆ ಬನ್ಪುನಿ. ಅರ್ನ ಶಿಷ್ಯ ಅತ್ತೆ. ಹೌದಾ, ಅಂಚಾಯಿನೆ. ಗೊತ್ತೋತಿರಿ. ಓಕೆ, ಅವಾಗ ದಾಲ ನಮ್ಮ ರವಿ ಶೆಟ್ಟಿ ದಾಲ ಪನ್ಪುನೇಟ್ ಇಜ್ಜೇರಿ ಆಕಲ ಆಕಲ ಅನುಭವ ಮಲ್ತಾಡ ಬುಡ್ದು ಬಿಟ್ಟು ಬೇಜಾರು. Question mark, question mark. ಅರ್ನ ಬಡದಿ ಇನ್ನಿ ಪುತ್ತೂರಿಗೆ ಹೋಯ್ರಿ ಇಲ್ಲಡ ಅರ್ನ. ಸೊ ಆರ್ ಒಂಚೂರು ಬೇಜಾರು ಉಲ್ಲೆರಿಗೆ ರಮೇಶ್ ಶೆಟ್ರು. ಅಪಗ ಈ ಲಾಗ್ ನಮ್ಮ ಇಡೆಗೆ ಎಂಡ್ ಮನ್ಪುಗ. ನೆಕ್ಸ್ಟ್ ಕುಡೋರ ನಮ್ಮ ಫ್ಯಾಮಿಲಿ ಮಾತ್ರ ತಿಕ್ಕನ ಕುಡೋರ ತಿಕ್ಕಗ. After one year. After one year ಕುಡೋರ. ಕಾನ್ಫಿಡೆನ್ಸ್ ಉಡಲೆ. ಕಾನ್ಫಿಡೆನ್ಸ್. ಉರಿ ತುಂಬ. ದುಂಬೆ ಲೆಪ್ಪಿರೋದು ಜನಕ್ಕೆ. ವರ್ಷ ಜಾತ್ರೆ ಉಂಟು, ಆ ಪ್ರದೀಪ. ಆ ಜಾತ್ರೆ ಇತ್ತು ವಾರ್ಷಿಕೋತ್ಸವ. ಮದುವೆ ಅದ, ಮದುವೆ ಅದ. ಈಗ ನೆನ್ಪಿಲ್ಲ ಆಗ್ತದೆ. ಅವಾಗ ಮಾತಾಡಗಲ. Take care, bye bye, see you. Bye.